ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನಿತ್ತೆ ಒಂಜಿ ರೆಸಿಪಿ ಮಲ್ಪೊಡು ಪಂದುಲ್ಲೆ ಬರ್ಸಲ ಬರೊಂದುಂಡು ಬರ್ಸ ಬನ್ನಗ ಒಂಚೂರು ಎಣ್ಣೆಡ್ ಪೂರ ಫ್ರೈ ಮಲ್ತಿನ ಒಂಚೂರು ತಿನ್ಕಂದ್ ಮನಸ್ಸಾಪುಂಡು ಅಂಚ ಇತ್ತೆ ಯಾನ್ ಒಂಜಿ ಆಲೂವಡಿ ಮಲ್ಪುಗ ಪಂದ್ ಉಂದಂತೆ ಸ್ಪೆಷಲ್ ಆದುಂಡು ತೂಲೆ ನಿಕುಲು ಟ್ರೈ ಮಲ್ಪುಲೆ ಅಂಚ ಎಂಚ ಪಂಡ ನಮ್ಮ ಆಟಿ ತಿಂಗಳು ಹೆಚ್ಚದ ತೇವುದ ಪೂರ ವಸ್ತು ತಿನ್ನೋಡು ಪನ್ಪೆರತೆ ತೇವುದ ಪತ್ರಡ್ಡೆ ಅವು ಉಂದು ಪೂರ ಅಂಚ ಪತ್ರಡ್ಡೆದ ಲೆಕ್ಕನೆ ಒಂದೊಂತೆ ಬೇತೆ ಪತ್ರಡ್ಡೆ ಸಾರಿ ಒಂದೆಟ್ಟು ಅರೆಪುಡು ಪೂರ ಪಾಡ್ನು ಎಣ್ಣೆಡ್ ಫ್ರೈ ಮಲ್ಪುನ ಬೇತೆ ಥರ ಉಂಡು ಒಂದೊಂಚೂರು ಡಿಫ್ರೆಂಟ್ ಅದು ಮಲ್ತೊಂದುಲ್ಲೆ ಚ ನಿಗುಲ್ಲ ಒಂದೆಂಟು ಟ್ರೈ ಮಲ್ಪಲೆ ಬೊಕ ಯಾನ್ ಎಂಚ ಮಲ್ದೆ ಪಂದ್ಲ ತೂಲೆ ತುಲೆ ಪಿದೈದ ಕ್ಲೈಮೇಟ್ ಎಂಚ ಉಂಡು ಬಂದು ಒಂಥರ ಮೋಡ ಬರ್ಸ ಬರಂದೆ ಉಂಡು ಬರ್ಸ ಪನಿ ಪನಿ ಎಕ್ಕಡೋರ ಜೋರು ಬರಂದಿತ್ತುಂಡು ಬೊಕ ಮಂಜುಲ್ದ ತೈತುಲೆ ಮಂಜುಲ್ ದೀರೆತ ಈ ಸರ್ತಿ ಎಂಕುಲು ಊರು ಪೋತಿನೆಟ್ ಹಸ್ರದ ಮಸ್ತ್ ಹಾಲು ಆತುಂಡು ಕಬೂತರ್ ಪೂರ ಕುರ್ಲು ಚೆಂಡ ಏಪಲ ಮಸ್ತ್ ಎಡ್ಡೆ ಇಪ್ಪುಂಡು ಹೀರೆ ಪೂರ ಅಂಚನೆ ಕಿನ್ಯ ಒಂಜಿ ಬಸಲೆ ತೈ ತಿಕ್ಕುದುಂಡು ಅವೆನ್ನ ಕಂತು ನಡ್ತ ಮರಣಿ ಅಂಡ ಕಿನ್ಯ ತೈಯುಂದು ತೂಡು ಎಚ್ಚ ಏತ್ ಮಲ್ಲೆ ಆಪುಂಡು ಬಂದು ಓಲ ಕೈ ತೈ ಫಸ್ಟ್ ಕಂದು ನಡ್ನಕಲ ಆಯ್ಕೆ ಆಪುಂಡು ಬೊಕ ಒಂತೆ ದಿನ ಹಾಕಿನ ಒಂಜ ಎಲಿ ಕಟ್ಟು ಮಲ್ಪುಂಡು ಇಜ್ಜಿನ ಕಬೂತರ್ ಪೂರ ಬತ್ತದ ಹಾಲು ಮಲ್ಪುಂಡು ಬಸಲೆ ಮಲ್ಲ ಆಯಿ ಬೊಕ ತೋಜಾವೆ ನಿಗಲೆಗ್ ಸುರುಟೆ ಅನ್ನಿಗಲೆ ತೇವುದೆರೆ ತೋಜಾವೆ ಏತ್ಕಂದೆಂದು ತುಲೆ ತೇವುದೆರೆ ರಡ್ಡು ಕಟ್ಟು 30 ರೂಪಾಯಿದಂದು ಒಂದು ಊರು ದಂಡ ಏತ್ ತೇವು ತಿಕ್ಕೊಂಡು ನಮಕ್ ಇಲ್ಲ ಬಾಕಿ ಎಡ್ಡೆ ಎಡ್ಡೆ ತೇವು ಇಪ್ಪುಂಡು ಒಂದು ಯಾನ್ ಇತ್ತೆ ಬಜಾರ್ಡ್ ಕಂತೀನಿ ಅಂಡ 30 ರೂಪಾಯಿ ಕೊರಿಯ ರಡ್ಡು ಕಟ್ಟಿಗೆ ಒಂಜಕ್ಕೆ 20 ರೂಪಾಯಿ ಕೊಂಡರೆ ಅಂಡ ಚರ್ಚೆ ಮಲ್ತದ್ದು ರಡ್ಡು ಕಟ್ಟು 30 ರೂಪಾಯಿ ಕಂತೀನಿ ಇಟ್ಟು ಏತ್ ತೇವು ಸರಿ ಉಂಡು ಏತ್ ಹಾಲುಂದು ನನ್ನ ತೂವೊಡು ಇತ್ತೆ ಕ್ಲೀನ್ ಮಲ್ತನ್ವೆ ರೆಸಿಪಿ ಮಲ್ಪೊಡ್ದು ಮುಂದೆ ಲೈಕ್ ಕ್ಲೀನ್ ಮಲ್ತದ್ದು ಒರೆಸೋಡು ಚಿನ್ನಂಡ ಬಾಯಿ ಕಿರ್ಮುಂಡು ನೀರ್ದ ಪಸೆ ಪೂರ ಜಾಸ್ತಿ ಇತ್ತಂಡ ತೇವುದೆರೆ ತುಲೆ ಒಂಜೊಂಜಿ ತೇವುದೆರೆ ಏತ್ ಕಿನ್ಯ ಫಸ್ಟ್ ಅವುಲು ಕಟ್ಟು ಕಟ್ಟದಿತ್ತೆರ್ ಒಂದು ಹಾಲು ಒಂದು ದಾಲ ಪ್ರಯೋಜನ ಇಜ್ಜಿ ಬೊಕ ಒಂದೊಂಚೂರು ಸಾಧಾರಣ ಉಂಡು ಕೆಲವಿರೆ ಈತೆತ್ ಕಿನ್ನ ಇಂಚ ಫೋಲ್ಡ್ ಮಲ್ತದ್ದು ಕಟ್ಟದು ಕೊರ್ದಿತ್ತೆರ್ ಇಂಚ ಇತ್ತುಂಡು ಇಂಚ ಇತ್ತುಂಡು ತೋಜರೆಲ್ಲ ತೋಜಿ ಎಂಕ್ ಇಂಚ ಇತ್ತುಂಡು ಗೊತ್ತುಲಾತುಜಿ ನೆಟ್ ಕೆಲವಿರೈತೆ ವೇಸ್ಟ್ ಆಪುಂಡು ತುಕೊಂದು ಇರೇನಿತ್ತೆ ಲಾಯ್ಕ್ ಪೊರ್ಲುಡು ಒರೆಸುದು ಕಟ್ ಮಲ್ಪೆವರ ಫಸ್ಟ್ ನೆತ್ತ ಒಂದು ಕಟ್ ಮಲ್ತ್ ಕಲೋಡು ಎರಡು ಬೊಕ್ಕ ಒಂದು ಕಲೋಡು ಒಂಚೂರು ದಪ್ಪ ದಪ್ಪ ಉಂಡು ಅವನ್ನ ಅರ್ದಿಪ್ಪೊಡು ಪೂರ ಇತ್ತೆ ಒಂಜಿ ನಲೈನೇನು ಒಂಚಿ ಒಟ್ಟುಗು ಮಲ್ತುದ್ಲ ಇಚ್ಚಿನ ಒಂಜೆಲ್ಲ ಹಾಕೊಂಡು ಸಣ್ಣ ಮೂರು ಕಟ್ ಮಲ್ಪೊಡು ಕಟ್ ಮಲ್ತೊಂದು ಪೂರ ಒಂದು ಇತ್ತೆ ಒಂದು ತುಲೆ ತೇವುನು ಸಣ್ಣ ಮಲ್ತದ್ದು ಕಟ್ ಮಲ್ತಿದ್ದೇನು ಸಣ್ಣ ಕಟ್ ಮಲ್ತಿತ್ತಿನ ತೇವುಗು ಅಂಚನೆ ಸಣ್ಣ ಕಟ್ ಮಲ್ತಿತ್ತಿನ ಒಂಜಿ ನೀರುಳ್ಳಿ ಪಾಡೊಂದುಲ್ಲೆ ಮಲ್ಲ ಸೈಜ್ದ ಒಂಜಿ ನೀರುಳ್ಳಿ ಪಾಡೊಂದುಲ್ಲೆ ನೆಕ್ ಅಂಚನೆ ಒಂಜಿ ಅರ್ಧ ಚಮಚದ ಮಂಜುಲ್ದ ಪೊಡಿಲ ಪಾಡುವೆ ಮಂಜುಲ್ದ ಪೊಡಿ ಪಾಡ್ನದೇ ಪಂಡ ತೇವುಡು ಪುರಿ ಪುರ ಇತ್ತಂಡೆಲ್ಲ ಪೋಡು ಐಕಾದ ಮಂಜುಲ್ದ ಪೊಡಿಲ ಪಾಡೊಂದುಲ್ಲೆ ಅಂಚನೆ ಖಾರೋಗಿತ್ತೆಯನ್ನು ಮುಂಚಿ ಪೊಡಿದ ಪಾಡೊಂದುಲ್ಲೆ ನೆಕ್ ಸಣ್ಣ ಮಲ್ತದ್ದು ಕಾಯಿ ಮುಂಚಿ ಕಟ್ ಮಲ್ತಲ ಪಾಡೊಲಿ ಇಜ್ಜಿಂಡ ಮುಂಚಿದ ಪೊಡಿಲ ಪಾಡೊಲಿ ಚೂರು ಹಿಂಗೆ ಪಾಡೊಂದುಲ್ಲೇನು ನೆಕ್ ದೇಗ್ ಪಂಡ ಕಡಲೆ ಹಿಟ್ಟು ಪಾಡುವೆ ಐಕ್ ಅದು ಹಿಂಗೆ ಪಾಡೊಂದುಲ್ಲೇನು ಅಂಚನೆ ಬೊಲ್ದು ಎಡ್ಮೆ ಒಂದು ಪಾಡಿನೆಟ್ ಹಸ್ರ ಮಸ್ತ್ ಟೇಸ್ಟ್ ಆಪುಂಡು ಅಂಚದ ಬೊಲ್ದು ಎಡ್ಮೆ ಪಾಡೊಂದುಲ್ಲೆ ನೆಕ್ ಇತ್ತೆ ಒಂತೆ ಪುಳಿ ನೀರಿಗೆ ಅನ್ನ ಲಿಂಬೆ ಪುಳಿ ಪುಂಟೊಂದಿಲ್ಲೆ ಇಜ್ಜಿನ ಚೂರು ಪುನ್ಕೆ ಪುಳಿತ ನೀರ್ಲ ಪಾಡೊಲಿ ಇಜ್ಜಿಂಡ ಆಮ್ಚೂರು ಪೌಡರ್ಲ ಪಾಡೊಲಿ ತೇವು ಹೊರೊರ ಬಾಯಿ ಕಿರ್ಮುಂಡು ಐಕಾದ್ ಯಾನ್ಗೆ ತೊಂದಿನ ತೇವು ನಿಜವಾದ್ರೆ ಮಸ್ತ್ ಎಡ್ಡೆ ಉಂಡು ದೇಪಣ್ಣನ ಮೂರನೇದ ಎದೆಲ್ಲ ಲುಂಬಿನ ಚೂರ್ಲ ಕೈ ಕಿರ್ಂಬುದುಜಿ ಅಂಚಾದ್ ಪುಳಿ ಪಾಡೋಡು ಪಂದ್ ಇಪ್ಪುಜಿ ಕೆಲವೈಕ್ ಕೆಲವು ಕಿರ್ಮುಂಡು ಅಂಚಾದ್ ಒಂಚೂರು ಪುಳಿ ಪಾಡೊನ್ಲೆ ನಿಗುಲ್ಲ ಇತ್ತೆ ಈತೇನು ಸರಿ ಮಿಕ್ಸ್ ಮಲ್ಪೆ ನೀರುಳ್ಳಿ ಪೂರ ನೀರ್ದ ಪಸ ಇತ್ತಿನ ಬುಡೋಡು ಹಿಟ್ಟು ಪಾಡೋಡು ತುಂಬು ಐಕದ್ ಸರಿ ಮಿಕ್ಸ್ ಮಲ್ತುಂಡೆ ಇತ್ತೆ ಅನ್ನಿಕ್ ಕಡಲೆ ಹಿಟ್ಟು ಪಾಡೊಂದುಲ್ಲೆ ನಿಗಲೊಂತು ಜಾಸ್ತಿ ಕ್ರಿಸ್ಪಿ ಬೋಡಂಡ ಒಂಜಿ ರಡ್ಡ್ ಚಮಚ ನೆತ್ತ ಒಟ್ಟುಗು ಅರಿತ ಹಿಟ್ಟುಲ ಪಾಡೊಲಿ ಯಾನ್ ಖಾಲಿ ಕಡಲೆ ಹಿಟ್ಟು ಮಾತ್ರ ಪಾಡೊಂದುಲ್ಲೆ ಇತ್ತೆ ಒಂಜಿ ರಡ್ಡ್ ಚಮಚದಾತ್ ಎಣ್ಣೆ ಪಾಡುವೆ ದಿ ಪಂಡ ಕಡಲೆ ಹಿಟ್ಟು ಮಸ್ತ್ ಅಂಟವು ನಮ್ಮ ಕೈ ಹಿಟ್ಟು ಇಂಚ ಹಿಟ್ಟು ಹದ ಮಲ್ಪನಗ ಕೈ ಹಿಟ್ಟೆ ಮಸ್ತ್ ಪತ್ತುನ ಐಕ್ ಎಣ್ಣೆಲ ಪಾಡೋಡು ಅವು ಅದಾಗ ಮಸ್ತ್ ಎಡ್ಡೆ ಅದು ಉರುಂಡೆ ಮಲ್ಪರ ಬರ್ಪುಂಡು ಫಸ್ಟ್ ನೀರು ಪಾಡೊನೊಡ್ಚಿ ಸರಿ ಮಿಕ್ಸ್ ಮಲ್ತಾಯಿ ಬೊಕ್ಕ ನೀರು ಪಾಡೊನ್ಲೆಚ್ಚು ಚೂರೆ ನೀರು ಪಾಡೊನ್ಲೆ ಒರಾನೆ ನೀರು ಮೈ ಪೊಡ್ಚಿ ಪಂಡ ಹಿಟ್ಟು ನೀರು ಅಂಡ ಬೊಕ್ಕ ದಾಲ ಮಲ್ಪರೆ ಆಪುಜಿ ಹಿಟ್ಟು ಲಂಚನೆ ನಿಗಲಿಗೆ ಏತ್ ಪಾಡೋಡು ಪಂದ್ ಪಂತಚಿ ದಾಯಕ್ ಪಂಡ ನೀರುಳ್ಳಿಡು ಪಸ ಇಪ್ಪುಂಡು ಇರೇಟು ಪಸ ಇಪ್ಪುಂಡು ಅವು ಹಿಟ್ಟು ನಿಗಲ್ನ ಒಂದು ತೂದು ಪಾಡೋಡು ಆಪುಂಡು ದೇಕ್ ಪಂಡ ಒಂಜಿ ಕಪ್ಪು ರಡ್ಡ್ ಕಪ್ಪು ಏತು ಗೆತುನುಂಡು ಆತಿ ಹಿಟ್ಟು ಪಾಡೋಡು ಆಪುಂಡು ಇತ್ತೆ ಪೂರ ರೆಡಿ ಮಲ್ತೊಂಡೆ ಹಿಟ್ಟಿನ ಕಲಡದು ಇತ್ತೆ ಒಂದೆನ್ ಸ್ಟೀಮ್ ಮಲ್ಪರುಂಡು ಸ್ಟೀಮ್ ಮಲ್ಪೊಡು ದುಂಬು ಯಾನ್ ತೊಂದರೆಗು ನೀರು ಪಾಡ್ದು ಬೆಚ್ಚಾವರೆ ದೀತೆ ಒಂದು ಶೇಪುಡು ಒಂಜೊಂಜನೆ ಇಂಚ ಮಲ್ತದ್ ಬೇಯರೆಗ್ ದೀವೊಡು ಒಂಜಿ 15 ಮಿನಿಟ್ಸ್ ಬೋಡೊಂದು ಬೇಯರೆಗ್ ಇಂಚ ಪೊರ್ಲು ಶೇಪ್ ಕೊರ್ದು ದೀಲೆ ಅದ ಕಟ್ ಮಲ್ಪರೆಗ್ಲ ಲಾಯಿಗ್ ಬರ್ಪುಂಡು ಎನ್ನ ಚಾನಲ್ ಏರ್ ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಏರ್ ತೂವೊಂದುಲ್ಲೆರ್ಡ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಇತ್ತೆ ಪೂರ ದೀದಿ ಅನ್ನೆಕ್ ದೆಕ್ ಬಾಯಿ ಮುಚ್ಚಿದಿತ್ತೆ ಬೇಯರೆ ಬುಡೋಡು ಮಸ್ತ್ ಒಂಜಿ ರುಚಿ ಆಪುಂಡು ಎನ್ನೆಡ್ದು ಮುಂಚೆ ಕೊತ್ತಿಂಬಿರಿ ವಡಿಲ ಮಲ್ದೆ ಅಂಚನೆ ಇನ್ನಿ ಆಲೂ ವಡಿ ಮಲ್ತೊಂದುಲ್ಲೆ ತೀವುದ ತುಪ್ಪು ಪಾಡ್ದು ಫಸ್ಟ್ ದಾವು ವೀಡಿಯೋ ತೂತು ಜರಾಂಡ ತೂಲೆ ನಿಕುಲು ಮಸ್ತ್ ಟೇಸ್ಟ್ ಆಪಿನ ಈ ಬರ್ಸ ಬನ್ನಪ್ರ ಬಾಯಿ ಬಾಯಿಗೆ ಬಾರಿ ಎಡ್ಡೆ ಆಪುಂಡು ಟೇಸ್ಟ್ ಇತ್ತೆ ತುಲಿ 15 ಮಿನಿಟ್ಸ್ ಹಿಡಿದು ಬೊಕ್ಕ ಬೇಯ್ತದ ಇಂಚ ಆತುಂಡು ಅಂಡ ಒಂತೆ ಚಪ್ಪೆ ಆವೊಡೊಂದು ಬೆಚ್ಚ ಬೆಚ್ಚನೆ ಕಟ್ ಮಲ್ಪೊಡ್ಚಿ ಕಟ್ ಆಪುಜಿ ಸರಿಟ್ ಅಂಟುಂಡು ಇತ್ತೆ ಒಂದು ಎಡ್ದು ಗೆತ್ತದು ಬೆಚ್ಚ ಚಪ್ಪೆ ಬರೆ ಬುಡ್ಪೇನು ಇಂಚ ಪಿದೆಗೆ ಇದೆ ಅಂಡ ಮಿತ್ತು ಚಪ್ಪೆ ಆತುಂಡು ಉಲ್ಲ ತುಳಿ ಚೂರು ಬೆಚ್ಚ ಉಂಡು ಒಂಚೂರು ಚಪ್ಪೆ ಆವೊಡು ಎಡ್ ಬೊಕ್ಕ ಕಿಂಜ ಕಿಂಜ ಮಲ್ತ್ ಸ್ಲೈಸ್ ಕಟ್ ಮಲ್ಪೊಡು ಇಲ್ಲ ಇಂಚ ಪೀಸ್ ಮಲ್ಪೊಡು ಫ್ರೈ ಮಲ್ಪರೆಗ್ ಮಸ್ತ್ ಎಡ್ಡೆ ಆಪುಂಡು ಉಂದೆನ್ ತವಾ ಫ್ರೈಲ ಮಲ್ಪೊಲಿ ಡೀಪ್ ಫ್ರೈಲ ಮಲ್ಪೊಲಿ ಯಾನ್ ಡೀಪ್ ಫ್ರೈ ಮಲ್ತೊಂದುಲ್ಲೆ ನೆಕ್ ಎಡ್ಮೆ ಪೂರ ಪಾಡ್ದಿನ ಬಾರಿ ರುಚಿ ಆಪುಂಡು ಬೊಕ್ಕ ನೀರುಳ್ಳಿ ಪಾಡ್ದೆ ನೀರುಳ್ಳಿ ಪಡ ಎಣ್ಣೆಡ್ ಫ್ರೈ ಆಯಿ ಬೊಕ್ಕ ಮಸ್ತ್ ಟೇಸ್ಟ್ ಆಪುಂಡು ಇತ್ತೆ ಯಾನ್ ನೆಕ್ ಫ್ರೈ ಮಲ್ಪರೆಗ್ ಎಣ್ಣೆ ಬೆಚ್ಚ ದೀಪೆ ಎಣ್ಣೆ ಬೆಚ್ಚಲ ದೀತೆ ಯಾನ್ ಎಣ್ಣೆ ಮಾತ್ರ ಸರಿ ಬೆಚ್ಚ ಆವೊಡು ಬೆಚ್ಚಾತಿನ ಎಣ್ಣೆಗೆ ಪಾಡ್ಲೆ ಎಣ್ಣೆ ಸರಿ ಬೆಚ್ಚ ಆತುಂಡು ಐಕ್ ಒಂಜೊಂಜಿ ಆದೆನ್ ಪಾಡೊಂದುಲ್ಲೆ ಎಣ್ಣೆದ ಮಸ್ತ್ ತಿನ್ರೆ ಎರೆಗ್ಲ ಅಪ್ಪುಜಂಡ ಅಗುಲು ಶಾಲೋ ಫ್ರೈಲ ಮಲ್ಪೊಲಿ ಡೀಪ್ ಫ್ರೈ ಮಲ್ಪೊಡು ಪಂದಿಜ್ಜಿ ಫ್ರೈ ಮಲ್ಪಂದೆಲ ಉಂದು ತಿನ್ರೆಗ್ ಮಸ್ತ್ ರುಚಿ ಆಪುಂಡು ಫ್ರೈ ಮಲ್ಪಂದೆಲ ಉಂದೆನ್ ಅರೆಪು ಪಾಡ್ದೆಲ ತಿನೊಲಿ ಇರೆಗ್ಲ ಇಷ್ಟ ಆಪುಂಡ ಕರಿ ಮಿಕ್ಸ್ ಮಲ್ತದ್ಲ ಮಲ್ಪೊಲಿ ಯಾನ್ ಖಾಲಿ ಬೇಸನ್ ಕಡಲೆ ಹಿಟ್ಟು ಪಾಡ್ದೆ ಮಲ್ದೆ ಮತ್ತೆ ಒಂಜಿ ಸೈಡ್ ಸರಿ ಕಾಯ್ದುಂಡು ಕಾಯ್ದಿನ ಬೊಕ್ಕ ಟರ್ನ್ ಮಲ್ತ್ ಪಾಡುವೆನು ಮಸ್ತ್ ರುಚಿ ಆಯಿನಂಚಿತ್ತಿನ ಆಲೂ ವಡಿ ಮಲ್ತ್ ತೋಜೊಂದುಲ್ಲೆ ಅನ್ನಿಗಲೆ ನಿಗುಲ್ಲ ಟ್ರೈ ಮಲ್ಪಲೆ ನಿಗಲ್ನ ಎಂಚ ಆಂಡ್ ಪಂದ್ ಎಂಕ್ ಬೊಕ್ಕ ಕಮೆಂಟ್ ಮಲ್ತ್ ಪನ್ಲೆ ರಡ್ಡ್ ಸೈಡ್ಲ ಸರಿಯಾದ ಫ್ರೈ ಆವಡು. ಇತ್ತೆ ಫ್ರೈ ಆವೊಂದು ಬೈದುಂಡು ನೆತ್ತ ಕಲರ್ ಚೇಂಜ್ ಆನ್ ಬೈದುಂಡು. ಇತ್ತೆ ಒಂದೊಂಜಿ ಪ್ಲೇಟ್ ಗಿಪ್ಪುವೆನು. ಎಣ್ಣೆ ಸರಿ ಉಂದು ಮಲ್ತದ್ ಗೆಪ್ಪಲೆ ನೆಂಚ ಫ್ರೈ ಮಲ್ತ್ಗೆ ತೊಂದೆ ತೂವರೆಲ ಪೊರ್ಲುಂಡು ಚೆನ್ನ ಟೇಸ್ಟ್ಲ ಉಂಡು. ಒಂದು ಗ್ರೀನ್ ಚಟ್ನಿ ದೊಟ್ಟು ಮಸ್ತ್ ಎಡ್ಡೆ ಆಪುಂಡು ಆಲೂ ವಡಿ. ನಿಕುಲು ಇಂಚ ಟ್ರೈ ಮಲ್ಪಲೆ. ಅಂಚನೆ ಅನಿನಿಯನ್ನ ರಕ್ಷಾಬಂಧನ ಒಂಚೂರು ಲೇಟ್ ವಿಡಿಯೋ ಪಾಡೊಂದಿಲ್ಲ ಯಾನ್ ರಾಕಿ ಕಟ್ಟುದಿನ ಅಣ್ಣಗ್ ಅವೆನ್ನ ನೆಟ್ಟೆ ಕಂಟಿನ್ಯೂ ಮಲ್ತೊಂದುಲ್ಲೆನು. ಅದೇ ಪಂಡೆ ಎಂಕಲೆಗ್ ಎಂಕುಲ ಎನ್ನ ಅಣ್ಣಗ್ ರಡ್ಡ್ ಜನಕ್ಲ ಜ್ವರ ಬರೊಂದಿತ್ತಿನ ಅಂಚಾದ್ ರಕ್ಷಾಬಂಧನದ ದಿನ ರಾಖಿ ಕಟ್ಟುತ್ತಿಜ ಎಂಕುಲು. ಬೊಕ್ಕ ಎನ್ನ ರಡ್ಡ್ ಅಣ್ಣನಗಲಿಗೆ ಎನ್ ಪ್ರತಿ ವರ್ಷ ರಾಖಿ ಕಟ್ಟುನೆ. ಎನ್ನ ಕಿಂಜಣ್ಣ ಇತ್ತೆ ಊರ್ಡು ಶಿಫ್ಟ್ ಆತಿನೆಟ್ಟ ಒರಿಯಾಗೆ ರಾಖಿ ಕಟ್ಟುಂಡು. ಎನ್ನ ಅಕ್ಕಗ್ ರಡ್ಡ್ ಜನಲ ಮೆಗ್ಗೆನಗುಲು, ಎಂಕ್ ಮಾತ್ರ ರಡ್ಡ್ ಜನಲ ಅಣ್ಣನಗುಲು. ಪ್ರತಿ ವರ್ಷಲ ಎಂಕುಲು ರಾಖಿ ಕಟ್ಟುವ. ಈ ಸರ್ತಿ ಎನ್ನ ಕಿಂಜಣ್ಣನ್ ಮಿಸ್ ಮಲ್ತೊಂದುಲ್ಲ. ಎಂಕ್ ರಾಖಿಗ್ಲ ಎಡ್ಡೆ ಗಿಫ್ಟ್ ತಿಕ್ಕುದುಂಡು. ಎನ್ನಿಗಲ ಅವೆನ್ನ ಶೇರ್ ಮಲ್ಪೆ. ರಡ್ಡ್ ಜನಲ ಎಡ್ಡೆ ಗಿಫ್ಟ್ ಕೊರ್ಪೆರ್ ಎಂಕಲೆಗ್. ಅಂಚ ಎನ್ನ ಕಿಂಜಣ್ಣೆ ಕೊರ್ತಿನ ಎನ್ನಡ ವಾಚ್ ನನ್ನಲ ಉಂಡು ಮಸ್ತ್ ವರ್ಷ ಆಂಡ್. ಅಂಡ ನನ್ನಲ ಉಂಡು ಅಗಲ್ಡ ಎರಡಲ ಇಜ್ಜಿ ಅಂಡ ಎನ್ನಡ ನನ್ನಲ ಉಂಡು ಮಸ್ತ್ ಮೋಕೆಡ್ ಕೊರ್ತಿನ. ತೆನ್ ಮಂಜುನ ರಾಕಿಲ್ಲ ಯಾನೆ ಕಟ್ಟುವೆ ಅಲ್ಲಿ ಬೈದಿತ್ತು ಜುಲು. ಬೊಕ್ಕ ಗಿಫ್ಟ್ ತೋಜಾವೇನೆ ಡ್ರೆಸ್ ಪೀಸ್ ಕೊಡ್ತೀನಿ ಎಂಕಲೆಗ್. ಅಂಚನೆ ಒಂದು ವಿಡಿಯೋ ಇಷ್ಟ ಆಂಡ ನೆಕ್ ಒಂಜಿ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಏರ್ ಸಬ್ಸ್ಕ್ರೈಬ್ ಮಲ್ಜರ ಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. Okay bye.